ಏರ್ಪುರ ಇಲ್ಲದಾತಲ್ಲ ಅಜ್ಜ ಫುಲ್ಲಿನ ವಾಕಿಂಗ್ ಇದಾಯ್ತಾ ನಿಂಗೆ ನೆನಪಿಚ್ಚಿ ನಾನು ಆಯ್ತು ನೀರು ನಿಖಲ್ ದೂರ ಕಂಡಾನಿ ಬಿಡದಿ ಮೇರು ಆ ಪೋಯ್ ಪೋಯ್ ಓದ್ಯಾರಂಡು ಓದ್ಯಾರಂಡು ಈಲದಾತಲ್ಲ ಪಾತ್ರ ಒಂದು ಪೋಪರಿಗೆ ಆತಾ ಗೊತ್ತುಜಿ. ಹ್ಮ್ ಪಾತಿರುಂಬೆ ಕಾನು ಇಲ್ಲದಾತಲ್ಲ ಪಾತ್ರ ಒಂದು ಪೂಪರಿಗೆ ಕಾನೂನು. ಪಂಡೆರೇರ ಬೇರೆ ತುಲೆ ಭಾರಿ ಅಪರೂಪದಾರು. ಆ ಅಲ್ಲ ಒಂದು ಬ್ಯಾನಿನ ಲೆಪ್ಪು ರಾಖಿ ಕಟ್ಟಿಯರ್ ಒಂಜಿ ಬಾಕಿ ಉಂಡು. ನೀವರಿ ಬಾಕಿ ಇಲ್ಲ ಕರಿಯಲ್ಲ ಬಾಕಿ ಹತ್ತಾರ ಎರಡು ಜನ ರಾಖಿ ಕಟ್ರೆ. ಧ್ಯಾನ ಓದೆರೆ ಉಂಡು ಪಂತೆ ಓದೆರೆ ಉಂಡು ಒಂದು ಪನ್ಲೆಕ್ಕನಿತ್ತೆ ಟೊಪ್ಪಿ ಪಾಡೊಂದು ಎಡ್ಡೆ ಸೇಲೆ ಮಲ್ತೊಂದು ಪಿದ್ದಾರ್ದೆ ವಾಕಿಂಗ್ ಪೋದು ಬರ್ಪ ಅಂದ್. ಯಾನ್ ಪೋಪೆ ಈ ಪಾತೆರು ಜತ ಯಾನ್ ಇಡೆ ಮುಟ ಮಾತ್ರ ಒಕ್ಕ ಬರ್ಪು ಜಂಚಿ. ನಾನು ಎಲ್ಲಂಜಿ ಹಿಡ್ದು ಕೇರ್ ನೋಟು ಗರ್ಪ ತಾತ ಎಲ್ಲ ಒಂಜೇ ದಿನ ಎಲ್ಲಂಜಿ ಪೋಪೆ. ಕೃಷ್ಣ ಆಂಡ್ ವಾಕಿಂಗ್ ಪೋಯಿರು ಬತ್ತೇರು. ಹಾ ಬಲ ಬಲ ಓದ್ಯಾರುಂಡತ ಇಲ್ಲಪ್ಪ ಅವ್ರಿಗಿಲ್ಲ ಅಂತ ಯಾರಾದ್ರೂ ಶ್ರೀಧರಣ್ಣನವರೆಲ್ಲ ಕ್ಲಾಂಡ್ ವಾಕಿಂಗ್ ಪೋಯರು ಬತ್ತೇರು ಬೇಗ ಓದ್ಯಾರಲ್ಲ 22ಕ್ಕೆ ಪರೀಕ್ಷೆ. ಹಾ ಬಾ ಬಲ ಬಲ ಬಲ. ಬೇರೆ ಟೊಪ್ಪಿ ಪಾಟ್ ಪಟ್ಟಿ ಆ ಸ್ಪರ್ಶ ಹೋಗ್ತದೆ ಜನ ಟೊಪ್ಪಿ ಇಂಕ್ ಅಲ್ಲ ಅತ್ತ ಕಮೆಂಟ್ ಮಂತ್ ಮಲ್ಲೆ ಟೊಪ್ಪಿ ಸೊಕ್ತದೆ ನಿಜ. ಓದಾಯರ ಮಾರೆ ಓದದು ಓದದು ಎನ್ನ ಮಂಡೇನೆ ಅಲೆಂಕದ ಪೋತುಂಡು. ಅನ್ನಿ ಕೃಷ್ಣ ಎನ್ನ ಸ್ವಾತಿ ನಮ್ಮ ಮಗಲ್ ಲೈಕ್ ಸ್ಕೂಟಿ ಬಿಡ್ಪಲ್ಲ ಗೊತ್ತುಂಡ ವಿಡಿಯೋ ಕಟ್ಬಿಡ್ದಿತ್ತಲ್ಲ ಸ್ವಾತಿ ಸ್ವಾತಿ ಒಂದು ಸ್ಕೂಟಿ ಕಟ್ಬಿಟ್ರೆ ಕಲ್ತೊಂದು ಉಳ್ಳಲು ಅಲ್ಲ ನನ್ನ ಲಚ್ಚಿಗೆ ರಡೆ ದಿನ ಕಲ್ತಿದ್ದಾರೆ ಶ್ರೀನಿಕ ಇಡಕ್ ಬರಂದು ಸಮಯ ಉಂಡಲ್ಲ ಈ ಸಲ ಅಕ್ಟೋಬರ್ ಜೊತೆ ಕಟ್ಬಿಡುವೆ ಬಂತಾಳು ಕಟ್ ಬತ್ತು ದಿನ ಭಾತ ರುಚಿ ಬಂತೆ ಆ ಇಡ ಬರ್ಪುರಿ ಇಜ್ಜಲ್ಲ ಗೊತ್ತುಂಡೆ ಒಂದೇ ಸ್ವಾತಿ ನತ್ತಿಗೆನೆ ಇಲ್ಲ ಬೊಕ ಇಜ್ಜಿನ ಚಿಕ್ಕ ಮನಡೆ ಮೂಡಿಗೆರೆ ಒಂಜಿ ಪೋಪರು ಇಡೀ ಬರೋದು ಏತು ಟೈಮ್ ಆಂಡು. ಬಲ ಬಲ ಕೃಷ್ಣ ಬಾ ಮನಸ್ಸ ಅವನುಂಡು ಕೃಷ್ಣ ಉಂಡತಿ ಓ ಸೀರಿಯಲ್ ಮಿಸ್ ಮಾಡ್ಕೊಂಡ ಈ ಸೀರಿಯಲ್ ಮಿಸ್ ಮಾಡ್ತಿದ್ದೆ. ಕೃಷ್ಣನ ಗರ್ಲ್ ಫ್ರೆಂಡ್ ಏರು ಗೊತ್ತುಂಡ? ಕೃಷ್ಣನ ಗರ್ಲ್ ಫ್ರೆಂಡ್ ಕೃಷ್ಣ ದುಂಬು ಸಿಹಿ ಇತ್ತಲ್ಲ ಅದಾ ಇತ್ತೆ ಸಿಹಿ ಇಷ್ಟ ಇಜ್ಜ ಚೂರ್ಲ ತೂಪೆ ತೂಪೆ ಸಿಹಿ ಇಲ್ಲ ಇತ್ತೆ ಕೃಷ್ಣ ಅಂದು ಉಪ್ಪುನಾಯಿ ಅದಾ ನಿನಗಾಗಿ ನಿನಗಾಗಿ ಸ್ಪೆಲ್ಲಿಂಗ್ ಗೊತ್ತುಂಡಾ? ಇತ್ತು ಪೊರ್ತಂಡ ಪಗಲ್ ಬರ ಸುರು ಮಲ್ತ್ ಇಂಕೆ ಕಣ್ಣು ತೂಂಕೊಂದು ಮಾರ್ರೆ ಇಂಬೆ ಒಂಜಿ ಮರಪ್ಪುನು ಮರಪ್ಪುನು ಏತ್ ಪಂಡ್ದ್ ಕೊರ್ಂಡಲ ಮರಪ್ಪುನು ಎಂಚಿನ teacher spelling T E T E C A A C H E R. ನನ್ನ ಚೆಪ್ಪುನ ಇಂಕೆ ನಿದ್ರೆ ಬರೊಂದುಂಡು ಚೆತ್ತನ ಇಂಕ್ ಮಾತ್ರ ಎಡ್ಡೆ ನಿದ್ರೆ ಬರೋ ಅಂಡ ಎನ್ನ ಬೇಲೆ ಆತಿಜಿ ಕೃಷ್ಣಗ್ ಓದವನೇ ಯಾನು ನಾನು ಓದ್ತಾ ಇದ್ದಲ್ಲಮ್ಮ ನಾನು ಫಸ್ಟ್ ಶಾಲೆಗೆ. ಹ? ಹ್ಮ್. ಶಾಲೆ ಫಸ್ಟ್ ಅತ್ತ ಆಟ ಪೂರ ಸುಳ್ಳು ಉಡುಪುಜಿ ನೀವು ಮಿತ್ತ ಆಯ್ ಮಂಡೆ ಪಾರ ಎಲ್ಲಿಯಾಗಿ ಹಂಗೆ ಜಾಸ್ತಿ ಓದ್ಪಾಯರ ಬಲ್ಲಿಗೆ ಅಜ್ಜಿನಕ್ಲ ಅಂಚನೆ ರಾಗ ಎರ್ಲಿಕ್ಕೆ ನಿರ್ನಾಗ ಅಜ್ಜರ್ಲಿಕ್ಕೆ ಕೋಪ. ಅಜ್ಜಿ ಅಜ್ಜಿ ಅಕ್ಲೆ ಕೋಪ ಬರ್ಪುನ ಜಾಸ್ತಿ ಇತ್ತು ಪುಲಿಯರ್ಲೆಗ್ ನೆರ್ನಾಗ. ಎಂತ ಅಬ್ಸರ್ವ್ ಮಲ್ದೆ ಮಾಮಿಗ್ಲ ಕೋಪ ಬರ್ಪು ಯಾನ್ ಜಾಸ್ತಿ ತುಂಬಾ ಇತ್ತಾತ್ ಹಾಕು ಜಾಯಕ್ ಒಂಚೂರು ಹಾಕುತ್ತೆ ಇತ್ತೆ ಹಾಕುನ ಬಿಡ್ತೆ. ನಂಗ್ ಕಣ್ಣು ಬಚ್ಚಿಂಡು. ಇನಿ ವನಸುಗು ಪನೊಂಜಿ ಬೈಲ್ದ ಅಗೆಲ್ ಇತ್ತುಂಡು ಕನದಿತ್ತೆರ್ ಒಂಜಿ ಅಗೆಲ್ ಕೊರ್ಪೆರ್ ಇಂಬೆರ್ ಅಂಚ ಕನದಿತ್ತೆರ್ ಇನಿ ಅವು ಚಪಾತಿ ಮನ್ಪೆರೆ ಪೋಯಿಜಿ ಕಣ್ಣು ಬಚ್ಚುಂಡು ಎಂಕ್. ಅಮ್ಮ ಇಪ್ಪುನ ಮಾರ್ರೆ ಅಲ್ಲಿ ಸಾರಿ ಯಾರಿಗೆ ಇಟ್ಟಿರೋದು ಪ್ಲೇಟ್ ಅಲ್ಲಿ ಹಾಕಿ. ಎಲ್ಲಿ? ಅಲ್ಲಿ ಅಡಿಗೆ ರೂಮ್. ಅದು ಕೈ ಹಾಕಿಲ್ಲ ಅದು. ಅದು ಎಂತ ಇಟ್ಟಿರೋದು ಎಂತಕ್ಕೆ? ಅದು ಆರಕ್ಕಂತ ಇಟ್ಟೆ. ಅದನ್ನ ಹಾಕುವ. ನಾನು ಕೈ ನಾನು ಇದ್ರಲ್ಲಿ ಇರ್ತೇನೆ. ನಾನು ದೇವ್ರು ಮೇರುಂಡತ ಕಜಿಪುನು ಆರು ಬೆಚ್ಚ ತಿನ್ಪುಜೆರ್ ಐಕ್ ಪ್ಲೇಟ್ ದೀಪುನ ಬೊಕ್ಕ ಅವು ಅವ್ಲೇ ಹಾಕಿ. ಸುಚಿತ್ರವರ್ತಿ ಬರ್ಪೆ ಬರ್ಪೆ ಮತ್ತೆ ಅವು ಸುಚಿತ್ರವರ್ತಿ ಮೆಡಿಕಲ್ ಅಂತ ಸುಚಿತ್ರವರ್ತಿ ಬರ್ಪೆ ಬರ್ಪೆ ಪಂಡೆದ್ ಸುಳ್ಳೆ ಪನ್ಪುನ ಬರ್ಪನೆ ಜಲ್ ಕಾಪುನನೆ ಬತ್ತಿನಿ ಎಂಕ್ಲು ಪೂರ. ಬರ್ಪೆ ಬರಡ್ ಬರ್ಪೆ ಈ ಬರಡ್ ಬರ್ಪೆ ಬರ್ಪುನ ಓಸನಿ ಮುರಣಿ ಸೋಮವಾರ ಬಂತ ಮುರಣಿ ಬುಧವಾರ ಬಂತ ಬರ್ಪೆ ಬಂತು. ಸಜ್ಜಿಗೆ ಸಜ್ಜಿಗೆ ಇಲ್ಲ. ಎಂತ ಮಾಡೋದು? ತರುವ ಕಪ್ಪ ರೊಟ್ಟಿ ಕಪ್ಪ ರೊಟ್ಟಿ. ಕಪ್ಪ ರೊಟ್ಟಿ ಸೌದೆ ತಂದಾಕಿಲ್ಲ ಅಲ್ಲ ಒಳಗಡೆ. ಬೆಳಿಗ್ಗೆ ತರು. ಬೆಳಿಗ್ಗೆ ಬೆಳಿಗ್ಗೆ ಸೌದೆ ನೋಡಬಾರ್ದು. ಕಣಕ್ಕುಲ್ಲ ಕಣಕ್ಕೆ ಬಾರ್ದು. ತಿಂಡಿದ ಮಗನಿಗೆ ನಿಂಗೊಂದು ಸೌದೆ. ತಿಂಡಿ ನೀರ್ ದೋಸೆ ಬಂದ್ಕೊಡತ್ತೆ ಇಲ್ಲ rice item rice rice item ಏನಾದ್ರು ಮಾಡ್ಬೇಕು. ಅದೇ ತಿಂಡಿ ಒಂಚೆ ಮನ್ಪೆರೆ ಜನ ಇದ್ದು ನೋಡೋಣ ಕಾಂಡೆಲ್ಲ. ತಿಂಡಿ ಮನ್ಪುನೆ ಕೃಷ್ಣದಲ್ಲಿ ಓದು ಓದು ನಿದ್ರೆ ಗಟ್ಟಿ ಓದು ಮೇಲೆ ಇಡೀ ದಿನ. ವಾಕಿಂಗ್ ಹೋದ್ ಬತ್ತಿನ ಬೊಕ್ಕ ಓದು ನಾನು ಗಟ್ಟಿ ನಿದ್ರೆ ನರಮನಿಯಾಗ. ಆಯ್ತು ಓದುನ ಓದುನ ಬೊಕ್ಕ ನಿದ್ರೆ. ಕೃಷ್ಣ ಶುಭರಾತ್ರಿ ಮಾತಾಡಿಲ್ಲ ಯಾನ ಬೇರೆ ಬರ್ದು ಮೀದು ಚಿಪ್ಪುನ ಆಂಡ ಅನ್ಸುತ್ತೆ ಒಂಜಿ ಗಂಟೆ 10:30 ಆಯ್ತಾ ಅಂತ ಇಲ್ಲ. ಅಲ್ವಾ? 10:15. ಪಾತ್ರೆ ಎಲ್ಲ ದೆಕ್ಕನಾಗ ಅಪ್ಪು. ಶುಭರಾತ್ರಿ. ಹರೇ ಕೃಷ್ಣ. ಒಂದು next day vlog. ಒಂದು ಎಂಕ್ಲೆಗ್ ಒಂಜಿ ಮದಿಮೆ ಫಂಕ್ಷನ್ಗ್ ಪಾಯರ ಇತ್ತುಂಡು ಕುಡ್ಲದಲ್ಪ. ಸೊ ಅಂಚಾದ್ ಎಂಕ್ಲ ಮಾತೆರ್ಲ ಪಿದಾಡ್ದ ವನಜಕ್ಕ ವಿಜಯಕ್ಕ ಯಾನ್ ಅಂಚನೆ ಅಮ್ಮ ಮೂಡಿಗೆರೆ ಪೋಪುನಾರ್ ಪಂಡ ಅಜ್ಜ ಅಕ್ಲೆಗ್ ಚಾರ್ಮಾಡಿ ಪಾಯರ ಇತ್ತುಂಡು ಪಂಡ ಅಷ್ಟಮಿಗ್ ಒಂತೆ ಅಕ್ಲೆಗ್ ದೇವಸ್ಥಾನಡ್ ಬೇಲೆ ಇಪ್ಪುಂಡು ಅಂಚ ಅಜ್ಜಿ ಮೂಡಿಗೆರೆಡ್ ಇತ್ತೆರತೆ ಆರೆನ್ ಲೆತೊಂಬರ್ರ ಪಾಯರ ಇತ್ತುಂಡು ಪಂಡ ಸ್ವಾತಿನಲ್ತ ಆರ್ ಮೂಡಿಗೆರೆಗ್ ಬತ್ತಿನಿ ಸ್ವಾತಿ ಅವ್ಲು ಬುಡ್ದು ಪೋದಿತ್ತಲ್ ಅಂಚ ಆರೆನ್ ಲೆತೊಂಬರ್ರಂದ್ ಅಮ್ಮ ಪೋವೊಂದುಲ್ಲೆರ್ ಆರ್ ಬಿ.ಸಿ ರೋಡ್ ಜಪ್ಪುವೆರ್. ಸೊ ಎಂಕ್ಲು ಕಡಿಶ್ವಾಲ್ಯ ಟೆಂಪಲ್ಗ್ ಪೋದು ಅಲ್ತ್ ಅಲ್ಪಂತೆ ಬೇಲೆ ಇತ್ತಿನ ಗೆಂಬೆರೆಗ್ ಅಲ್ತ್ ಬೊಕ್ಕ ಮದಿಮೆದಡೆಗ್ ಪೋಯ ನಮ. ಸೊ ನೆತ್ತ ಫುಲ್ ವ್ಲಾಗ್ನು ಯಾನ್ ಕನ್ನಡ ಚಾನಲ್ಡ್ ಪಾಡುವೆ ಮದಿಮೆದ. ಸೊ ನಿಕ್ಲ್ ಐಟ್ ತೂಲೆ ನೆಟ್ಟ್ ಒಂತೊಂತೆ ಪಾಡೊಂದುಲ್ಲೆ ಆತೆ. ಮದಿಮೆ ಅಟೆಂಡ್ ಪೂರ ಆದ್ ವನಸ್ ಪೂರ ಆದ್ ಅಲ್ಪ ಅಕ್ಕನಕ್ಲು ಪೂರ ತಿಕ್ಕುದಿತ್ತೆರ್. ಅಲ್ಪ ಪೂರ ಫಂಕ್ಷನ್ ಮುಗಿತಿದ್ ಕುಡ ಇಲ್ಲಗ್ ಬತ್ತ ನಮ. ಬಟ್ ಅವ್ಲು ಫಂಕ್ಷನ್ ಅಲ್ಪ ಒಂಜಿ ಪ್ರೋಗ್ರಾಮ್ ಮಲ್ತೆರ್. ಅವು ಮಾತ್ರ ಲಾಯ್ಕ್ ಇತ್ತುಂಡು ಪ್ರೋಗ್ರಾಮ್ ನಿಕ್ಲೆ ತೋಜವೆ. ಅಂಚನೆ ಈ ಪೊಣ್ಣು ಉಂಡತೆ ಮೋನಿಶಾ ಪಂಡುದು. ಬೇರೆ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ಶ್ರಾದ್ದಗ್ ಪೋದಿತ್ತೆ ಅವ್ಲು ಪರಿಚಯ ಆಯಿನ ಇತ್ತೆ ವ್ಲಾಗ್ಲ ಯಾನ್ ಪಾಡ್ದೆ ಸುರತ್ಕಲ್ ಪಂಡ ಪವೀಂದ್ರ ಅಣ್ಣನ ರಿಲೇಟಿವ್ಸ್ ಪವೀಂದ್ರ ಅಣ್ಣ ಕೈತಲ್ ರಿಲೇಷನ್ ಆಪುಂಡು ಆಪೆರ್ ಮೊಕುಲು. ಸೊ ಇಲ್ಲಗ್ಲ ಕಾಕಜಿ ಕೊರ್ದಿತ್ತೆರ್ ಅಂಚ ನಮ ಪೋಯಿನಿ. ಮೋನಿಶಲ ಎಂಕ್ ಪರಿಚಯ ಆದಿತ್ತೆರ್ ಅಂಚಾದ್ ಪೋಯಿಂದ್ ಪೋಯಿನಿ ಯಾನ್. ಅಂಚನೆ ಮುಲ್ಪ ಒಂಜಿ ಪ್ರೋಗ್ರಾಮ್ ನಡಪಾಯೆರ್ ಮಸ್ತ್ ಲಾಯ್ಕ್ ಇತ್ತುಂಡು. ನೆತ್ತ ಫುಲ್ ವೀಡಿಯೋ ಯಾನ್ ಕನ್ನಡ ಚಾನೆಲ್ ಮದಿಮೆದ ವೀಡಿಯೋ ಅಪ್ಲೋಡ್ ಮಲ್ಪುನಗ ಪಾಡುವೆ ತೂಲೆ ನಿಕ್ಲು. ಎಂಕಂತೂ ಮಸ್ತ್ ಖುಷಿ ಆಂಡ್. ತೂಯರತ ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನುವೆ. ಮದಿಮೆದ ವೀಡಿಯೋ ಎಲ್ಲ ಯಾನ್ ಕನ್ನಡ ಚಾನಲ್ ಪಾಡುವೆ ಐಟ್ ತೂಲೆ. ಅಂಚನೆ ಇನಿತ ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮನಪುಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಎಂದು ನಿಕ್ಲೆಡ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಆತಂಟ ಮಾತೆರ್ಲ ಖುಷಿಯಾದಿಪ್ಲೆ ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ. ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ.